ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರೆ ವಸ್ತುರು ಟಾಕ್ಸ್ ನಿಕ್ಲೆ ಎನ್ನೊರ್ಚಿ ಕಂಟಿನ್ಯೂ ಥರ್ಡ್ ಬ್ಲಾಗ್ ಒಂದುವೇ ಕಾಸ್ಟ್ಯೂಮ್ ಬರೋಣೊಂದು ಬಂದು ಆ್ಯಕ್ಚುಲಿ ನಾನು ಮೂಜಿ ಬ್ಲಾಗೆಲ್ಲ ಒಟ್ಟಿಗೆ ಶೂಟ್ ಮಾಡಿದ್ದೀನಿ ಇನ್ನು ಬರ್ತದೆ ಆ್ಯಕ್ಚುಲಿ ಅದು ಓವರ್ ಪಂಡ ಶನಿವಾರ ಈ ಬ್ಲಾಗ್ ಮೇ ಬಿ ಸೋಮವಾರ ಬರು ಐ ಥಿಂಕ್ ಸೊ ಗೊತ್ತುಜಿ ಇತ್ತಿಂದ ಈ ಬ್ಲಾಗ್ ಬಂದದಿಲ್ಲ ಪಂಡ ಇನ್ನೇನು ಕೊಂಚ ಈವೆಂಟ್ ಉಂಡು ಓಲ್ ಪಂಡ ನಮ್ಮ ಸಪ್ತಕ್ ಸ್ಟುಡಿಯೋ ಕುಡ್ಲ ಗೋಲ್ಮಟ್ಟ ಮುಲ್ಪೊಂಜಿ ಬಡ್ಡಿ ಈವೆಂಟ್ ಉಂಡು ಕಿಂಗ್ ಚೂಡ್ಜ ಅಂತ ಅಂಚಾದ ಈಗ ಒಂಚೂರು ರೆಡಿ ಆಯ್ರು ಇತ್ತೆ ಪಂಡ ಒಂಚೂರು ರುಟೀನ್ ತೋರಿಸ್ಪಾವೇರು ಬೈಯರ್ದು ಬುಕ್ಕದ ಅಡಿಗೆ ಆಯ್ರುಂಡು ಐದು ಹೇರ್ ಆಯಿಲ್ ಅಪ್ಲೈ ಮಾಡ್ಕೊಡ್ದೆ ಪಂಡ ನೀ ಹೇರ್ ವಾಶ್ ಮಾಡ್ಪೇರುಂಡು ಸೊ ಬರೀ ನಾನು ಹೇರ್ ಕಟ್ ಮಂದೆ ಚೂರು ಕೊಡಿ ಕಟ್ ಮಂದಿ ಟ್ರಿಮ್ ಅನ್ಪಾಯಿನಿ ಚೂರು ಸೊ ಎಸ್ ಇತ್ತೆ ಹೇರ್ ಆಯಿಲ್ ಅಪ್ಲೈ ಮಾಡ್ಪೇರುಂಡು ಹೊಡಿಕೊಂಬಲ್ಲ ಹೇರ್ ಆಯಿಲ್ ಎಸ್ ಮುಲ್ಪುಂಡು ಹೇರ್ ಆಯಿಲ್ ಕಾಯಿ ತಕ್ಕನಕಲ್ಲ ಅಮ್ಮ ಹೇರ್ ಆಯಿಲ್ ಇದು ಹೇರ್ ಆಯಿಲ್ ಏನು ಅಪ್ಲೈ ಮಾಡ್ಬೋದು ಅಪ್ಲೈ ಮಾಡಿ ಒಂದು ಅರ್ಧ ಗಂಟೆ ಹಾಕೊಂಡು ಪಡಿತು ನನ್ನ ಒಂಚೂರು ಗೇಮ್ಸ್ ಲಿಸ್ಟ್ ರೆಡಿ ಮಾಡ್ಪೇರುಂಡು ಅವಾಯ್ ಬುಕ್ ಬೆಂಡೆಕಾಯಿ ಉಪ್ಪು ಕರಿ ಮಾಡ್ಕೊಂಡು ಉಪ್ಪು ಬೇಯರದೈತೆ ಬೆಂಡೆಕಾಯಿ ಉಪ್ಪು ಕರಿ ಊರ್ದ ಬೆಂಡೆಕಾಯಿ ಉಂಡು ಆಯ್ನ ಉಪ್ಪು ಕರಿ ಮಾಡ್ತದ್ದು ಬೊಕ್ಕ ಫ್ರೆಶ್ ಅಪ್ ಆದ ಮೀದು ತರ ನುಂಗ ಕುಲ್ಲೋಡು ಆ್ಯಕ್ಚುಲ್ ಅದು ಇನ್ನೇ ಬರ್ಡೇ ಇವೆಂಟ್ಗೆ ಏನೊಂಜಿ ಫ್ರಾಕ್ ಪಂಡ ಲೈಕ್ ಒಂಚೂರು ಗವನ್ ಟೈಪ್ ಗವನ್ ಹತ್ತು ಫ್ರಾಕ್ ಬಂದೆ ಬತ್ಲೆ ಆರ್ಡ್ರ್ ಮಂದೇನು ಅಮೆಝಾನ್ ಅವು ಇನಿ ಕಾಣೆ ಬರಡಿತ್ತುಂಡು ಬಟ್ ನನ್ನ ಬೈದಿಜ್ಜಿ ಇದು ಗೊತ್ತುಜ್ಜಿ ಓ ಡ್ರೆಸ್ ಬಾಡಿ ಆ ಡ್ರೆಸ್ ನಂಬುದು ಕುಲ್ದಿತ್ತೆ ಅನಿತು ಇಂಥ ಇವೆಂಟ್ಗೆ ತೂಕ ದಾದಾಪುಂಡು ಬಂದು ಕಾಪುಗ ನಮ್ಮ ಇವಾಗ ಹೇರ್ ಎಲ್ಲ ಅಪ್ಲೈ ಆಗ್ಬೇಕು ನಾನು ಫಾಸ್ಟ್ ಫಾರ್ವರ್ಡ್ ಮಾಡ್ತೀನಿ ಓಕೆನಾ. ಸೊ ಗೈಸ್ ಹೇರ್ ಆಯಿಲ್ ಮನ್ಪುನಾಗ ಏಪಲ್ ನಮ್ಮ ಕೈತ ಫಿಂಗರ್ ಟಿಪ್ ಪಂಡ ಕೈತ ಬಿರಲ್ ತುದಿ ಕೊಡಿ ಉಂಡೈತೆ ಐಟ್ ಮಸಾಜ್ ಮನ್ಪೋಡು ನಮ್ಮ ಸ್ಕ್ಯಾಲ್ಪ್ಗೆ ನಮ್ಮ ನೆತ್ತಿಗೆ ಏತ್ ನಮ್ಮ ಮಸಾಜ್ ಮನ್ಪುವ ಆತಿ ಎಡ್ಡೆ ಮಸಾಜ್ ಮಂತಿಲಕನೆ ನಮ್ಮ ಕುಜಲ್ ಉದ್ದ ಬರ್ಪುಂಡು ಡ್ಯಾಂಡ್ರಫ್ ಕ್ಲಿಯರ್ ಆಪುಂಡು ತರಬೇನೆ ಮಾತ ಕಮ್ಮಿ ಆಪುಂಡು ಗ್ರೋ ಆಯರೆ ಮಸ್ತ್ ಹೆಲ್ಪ್ ಆಪುರು ಈ ಫಿಂಗರ್ ಟಿಪ್ ಮಸಾಜಸ್ ಖಾಲಿ ಆಯಿಲ್ ಪರ್ದು ಬಿಟ್ನ ಯಾವುಜಿ ನಮ್ಮ ಏತ್ ಕೇರ್ ಮನ್ಪೋ ಮಾತ ಇಂಪಾರ್ಟೆಂಟ್ ಆಪುಂಡು ಕೆಲವರು ನಮ್ಮ ಹೇರ್ ಆಯಿಲ್ ಒಂದು ಪನ್ಪ ಕುಜಲುದ್ದ ಬೈಜಿ ಪಂದ್ ಕಾಯಿ ಪಾಡ್ನೆ ಯಾವ್ಜ ಐಕ್ ತಕ್ಕ ನಮ್ಮ ಆಯ್ತು ಆರೈಕೆಲ್ಲ ಮನ್ಪೋಡು ಆಪುಂಡು ಇವನ್ ತಾರೀಕು ಮೀನಾಗಲ ಅಂಚಿನಿ ಶಾಂಪು ಮಾತ ಯೂಸ್ ಮನ್ಪುನ ಮೈಲ್ಡ್ ಶಾಂಪು ಯೂಸ್ ಮನ್ಪೋಡು ಒಟ್ರಾಸಿ ಕೆಮಿಕಲ್ ಶಾಂಪು ಯೂಸ್ ಮನ್ತಂಡ ಏತ್ ಮಸಾಜ್ ಕೊಡಲ್ಲ ವಾ ಟೈಪ್ದ ಹೇರ್ ಆಯಿಲ್ ಪಂಡ ಬೆನಿಫಿಟ್ ಇಜ್ಜಿ ಗೊತ್ತಾಂಡೆ ಅಂಚಾದ್ ಮೈಲ್ಡ್ ಶಾಂಪು ಯೂಸ್ ಮನ್ಪುಲಿ ಯಾನ್ ಯೂಸ್ ಮನ್ಪುನು ಎನ್ನ ಮೆತ್ತನೆ ಮ್ಯಾಟ್ರಿಕ್ಸ್ದ ಶಾಂಪೂನೇ ನಾನು ಯೂಸ್ ಮಾಡ್ಬೋದು ನಿಕ್ಕಲ್ ಅಂಚೆನೆ ಹೇರ್ ಆಯಿಲ್ ಮನ್ಪುನಾಗ ಇಂಚಿನ ಮಸಾಜ್ ಮತ್ತು ಗೊರ್ಲೆ ತಿರ್ತು ಪಾಡ್ದು ಬ್ಲಡ್ ಸರ್ಕ್ಯುಲೇಷನ್ ಆರೆ ಮತ್ತು ಹೆಲ್ಪ್ ಆಪುಂಡು ಫುಲ್ ಸೈಡ್ಸ್ದು ಕೆಬಿದ ಸೈಡ್ ಅಲ್ಪ ಫುಲ್ ಎಣ್ಣೆ ಪಾಡ್ಲೆ ಬೇಬಿ ಹೇರ್ಸ್ ಮತ್ತು ಗ್ರೋ ಆಪುಂಡು ಯಾನ್ ಯೂಸ್ ಮನ್ಪುನ ಹೇರ್ ಆಯಿಲ್ ಓಪನ್ ಮಾತ್ರ ಇಲ್ಲ ಗೊತ್ತುಂಡು ಸುಮಾರು ಸರ್ತಿ ಪಂತೆ ಯಾನ್ ಇದು ನಿಕ್ಲನ ಕೈಟ್ ತೂದಿಪ್ಪರು ಅಮ್ಮ ಹೇರ್ ಆಯಿಲ್ ನಾನು ಯೂಸ್ ಮನ್ಪುನು ಇದು ಮಸ್ತ್ ಬೆನಿಫಿಟ್ ಉಂಡು ನೆಟ್ ಏನ ಹೇರ್ ಉದ್ದಲ ಬೈದು ಆಲ್ಮೋಸ್ಟ್ ಇವನ್ ಬ್ಲ್ಯಾಕ್ ಆತುಂಡು ತಿಕ್ ಆತುಂಡು ತಿಕ್ ಮೀನ್ಸ್ ದಾದ ಪನ್ಪುನು ಮಸ್ತ್ ದಪ್ಪ ಆತುಂಡು ದುಂಬು ಕೈಟ್ ಒಯ್ಪುನಾಗ ತಾಲೊಂದು ಬಿತ್ತು ನಮ್ಮನೆ ಒಯ್ತಿನಲ್ಲಿ ಕೈಟ್ ಬರ್ಪುಜಿ ಸೊ ನಿಕ್ಲೆಗ್ಲ ಇಂದು ಆಯಿಲ್ ಆರ್ಡರ್ ಮಾಡ್ಕೊಡು ಬಂದಿತ್ತಂಡ ಏನಲ್ಪ ನಂಬರ್ ಕೊಡ್ತದೆ ಫಾರ್ ಆರ್ಡರ್ ಕಾಂಟ್ಯಾಕ್ಟ್ ಬಂದದು ಐಕ್ ನಂಬರ್ದು ವಾಟ್ಸಪ್ ಮೆಸೇಜ್ ಅಂತ ಕಾಲ್ ಮಾಡ್ತಾನಲ್ಲ ಓಕೆ ನಿಕ್ಲೆದು ಆಯಿಲ್ ತಿಕ್ಕೊಂಡು ಮಸ್ತ್ ರೀಸನೇಬಲ್ ಪ್ರೈಸ್ ಆಯಿಲ್ ತಿಕ್ಕೊಂಡು ಬೊಕ ಓವೇ ಕೆಮಿಕಲ್ ಇಜ್ಜಂದೆ ಮಂದಿನಂಚಿನ ನ್ಯಾಚುರಲ್ ಹೇರ್ ಆಯಿಲ್ ಸೊ ಇಲ್ಲಡೆ ಮಂದಿನಂಚಿನ ಹೇರ್ ಆಯಿಲ್ ಸೊ ನಿಕ್ಲೆ ಬೋರ್ಡಡೆ ತೊಲ್ಲೆ ಹಬ್ಬ ಹೇರ್ ಅಪ್ಲೈ ಮಾಡ್ತಾ ಅಂಡಿ ಈತಿತ್ತು ನಾವು ಈತ್ ಖಾಲಿ ಆಂಡ್ ಇಕ್ಲಿಗ್ಲಂದು ಹೇರ್ ಆಯಿಲ್ ಬೋರ್ಡು ಬಂದಿತ್ತಂಡ ಏಮೆಟ್ಟು ನಿಕ್ಲಿಗ್ ವಿಜಯ ಕವಿತಕ್ಕನ ಚಾನಲ್ಡ್ ಒಂದು ನಂಬರ್ ಕೊಡ್ದಿಪ್ಪುವೆರು ಅರಡನಿಕ್ಲಿ ಕೇನೊಲಿ ಅತ್ತನ ಇಂಕ ಮೆಸೇಜ್ ಅಂಪುಲೆ ಏನಕ್ಲಿ ವಾಟ್ಸಪ್ ನಂಬರ್ ಕಡಪುಲೆ ಓಕೆನಾ ನನ್ನದ ಬೇಲೆ ನನ್ನ ನೆಕ್ಸ್ಟ್ ಬೇಲೆ ಮನ್ಪುಗೆ ನಮ್ಮ ನಾನು ಬೊಕ್ಕ ಕಂಟಿನ್ಯೂ ಮಾಡ್ತೀನಿ ಬ್ಲಾಗ್ ಓಕೆನಾ.
ನೈಟಿಗೆ ಗಜಿಪುಗು ಮೆಗ್ಗಿಡದಲ್ಲ ತರಕಾರಿ ಕನಪಂದು ಅಂಗಡಿ ಕಡಪುರದಿತ್ತೆ ಆ ಊರ್ದ ಬೆಂಡೆಕಾಯಿ ಪತ್ತೊಂದು ಬೈದೆ ಎತ್ತು ಅರ್ಧ ಕಿಲೋಕ್ಕೆ ದಾನ ಐನು ದನ ಬೆಂಡೆಕಾಯಿ ಇತ್ತು ಮಲ ಮಲ ಇತ್ತು ಬಟ್ ಎಡ್ಡೆ ಇತ್ತು ಅಂಚ ಎಂಕ ಹೋಸ್ಟಿಂಗ್ ಇತ್ತು ಅದು ಎಂಕ ಅಲ್ಪ ಓನಸ್ ಇಪ್ಪು ಆಗೋರಿಯಾಗ ರೆಡಿ ಆಡಿತ್ತು ಅಂಚದ ಐನು ಬೆಂಡೆಕಾಯ್ದ ಉಪ್ಪು ಕರಿ ಮನ್ಪರೆ ರೆಡಿ ಮಂತೆ ಅಂಡ್ ಟೊಮೆಟೊ ಮೂರ್ನಾಗ ಕೈക്ക് ತಾಗಂಡು ಅವನ್ ಕಟ್ ಮಂತೆ ಬೊಕ ಪಾಡಿಜಿಯಾನು ಉಪ್ಪು ಕರಿ ಮನ್ಪುನ ವೀಡಿಯೋ ಮನ್ಪರೆ ಮಾತ್ರ ಪೋತುಂಡು ಮೂರ್ನ ಮಾತ್ರ ವೀಡಿಯೋ ಪುನ ಅಡ್ಜಸ್ಟ್ ಮನ್ಪಲೆ ನಾನು ನೈಟ್ಗೆ ಉಪ್ಪು ಕರಿ ಮಂತದ ಬೊಕ್ಕ ಎಂಕ್ ಫ್ರೆಶ್ ಅಪ್ ಆದ್ ಪಿದಡ್ರೆ ಪೋಯಿರುತ್ತೆ ನೈತ ವ್ಲಾಗ್ ಮಾತೆಲ್ಲ ಉಂಡು ನಿಕಲ್ ನೆಕ್ಸ್ಟ್ಗೆ ತೂರೆ ನಿಕ್ಲೆಗ್ ಬರ್ಪುಂಡು ದುವೆ ಬೆಂಡೆಕಾಯಿ ಐನು ಬೆಂಡೆಕಾಯಿ ಇತ್ತು ಅಂಚ ಕಿನ್ನೆ ಕಿನ್ನೆ ಮತ್ತು ಮೂರೊಂದು ಉಪ್ಪು ಕರಿಕೆ ಮಲ ಮಲ ಮತ್ತು ಮೂರುನು ಬೊಕ್ಕ ಊರ್ದ ಬೆಂಡೆಕಾಯಿ ಪುಳಿ ಮುಂಚಿ ಗಡ್ಡೆ ಹಾಪುನ ಟೈಮ್ ಇಜ್ಜಂಡ ಪುಳಿ ಮುಂಚಿ ಮನ್ಪುನ ಟೈಮ್ ಇಜ್ಜಂಡತ ಗಂಟೆ ಆಲ್ರೆಡಿ ಐಂದನ ಕರಿದಿತ್ತೇನು ತೋಜೋಡು ಅಂಚ ರಪ್ಪ ರಪ್ಪ ಮಂತದ್ದು ಪಿದಡ್ನಿ ಬೊಕ್ಕ ಎಸ್ ಗೈಸ್ ಫ್ರೆಶ್ ಅಪ್ ಅಂತ ತರಕ್ಕೆ ಮಿದಾಡು ತಾರೆ ಫುಲ್ ಚಂಡಿ ಉಂಡು ಕಟ್ಟದೆ ಗಂಟೆ ಐನು ಅವ್ನು ಬತ್ತುಂಡು ಆಲ್ಮೋಸ್ಟ್ ನಾನು ಎಕಡೆ ಪಂಡೆ ಇನಿ ಪಾಟ್ ನಂಚಿನ ಡ್ರೆಸ್ ದಾದೊಂಡು ಅವನಲ್ಲ ಬೈಜಿ ಪಂದಂದು ಕೈಟ್ ತಾಗಂಡು ನಾನು ನೀರುಳ್ಳಿ ಕಟ್ ಮಾಡ್ತಂತೆ ಅಂಚ ಅಪ್ಪಗ ತಾಗಂಡು ಕೈಗೆ ತೂದಿ ಪರ್ನಿಕ್ಕೆದು ಅಂಚ ಮುರಂಡ ಬ್ಲಾಗ್ ಪಂಡಿತ್ತೆ ಅದು ಪಂಡ ಡ್ರೆಸ್ ಆರ್ಡ್ರ್ ಮಾಡ್ತಿದ್ದೆ ಬೈಜಿ ಪಂದಂದು ಬುರಂದ ಬ್ಲಾಗ್ ಹತ್ತು ದುವೆ ಬ್ಲಾಗ್ ಬಂದಿನಿ ಮಂಡೆಲ ಹಾಳಾತಿನ ಮರ ಕರ್ಮ ಬಲಿಪುನ ಒಂದೇ ದಿನ ನಾಲೇನು ಬ್ಲಾಗ್ ಮಾಡ್ತೀನಿ ದುವೇ ಪ್ರಾಬ್ಲಮ್ ಹಾಕೊಂಡು ಅಂಚ ಮಿತಿ ತೋಲಿ ಫುಲ್ ಸೆಟ್ ಮಂತಿದ್ದೆ ನನ್ನ ಇಂಕಿ ತಿಕ್ಕಿ ದಿನ ನಾನು ಮಾತಲ್ಲ ನಾನಲ್ಲ ಇತ್ತೇನೆ ಕೆಲವು ಮಾತು ಫುಲ್ ಕಲರ್ ಮಾತ ಹೋದ ಅಂಚ ಮಾತ ಮೂಲೆಟ್ ಪಾರ್ದಂಜು ಕೊಟ್ಟು ಸೊ ಡ್ರೆಸ್ ಬತ್ತುಂಡು ಫೈನಲಿ ಒಂದು ಫೋಟೋ ಒಂಜಿಲಕ್ಕೆ ಇತ್ತುಂಡು ನೆಟ್ ಒಂಜಿಲ ಹಾಕೊಂಡು ಉಚ್ಚಕ ಗುರ್ಪಾಗಂಡಿ ನಮ್ಮ ಸೊ ಗೈಸ್ ಇತ್ತೆ ಮಾತು ಬೇಲೆ ಅದು ಹೋಸ್ಟಿಂಗ್ ಪೋರೆ ರೆಡಿ ಆವೊಂದುಲ್ಲೆ ಇಂದು ಏನು ಅಮೆಝಾನ್ದು ಕಂದಿನ ಚಿನ್ನ ಡ್ರೆಸ್ ಫ್ರಾಕ್ ಟೈಪ್ದು ಡ್ರೆಸ್ ಮಸ್ತ್ ಉದ್ದುಂಡು ಮೊರಂ ಪುಡ್ದು ತಿರ್ತುಡೆ ಉಂಡು ಫ್ರಾಕ್ಲಾಗ ಏನಂಚ ಫಸ್ಟ್ಗೆ ಮಾಯ್ಶ್ಚರೈಸರ್ ಪಾಡ್ದು ಸನ್ಸ್ಕ್ರೀನ್ ಪಾಡ್ದು ಅವು ಮಾತಾಯಿ ಬೊಕ್ಕ ಫುಲ್ ರೆಡಿ ಆಪುನ ಕ್ಲಿಪ್ಸ್ ನೆಡ್ ದುಮ್ಲ ತಿವ್ತಾರತ್ತ ಪಿದಾಡ್ನ ಅಂಚ ಅದು ನಾನು ಫುಲ್ ಫಾಸ್ಟ್ ಫಾರ್ವರ್ಡ್ ಬಂತೊಂದುಲ್ಲೆ ಪಿದಾಡಿ ಬೊಕ್ಕ ಏನು ರಿಕ್ಷಾಲ್ ಎತ್ತಿತ್ತೆ ರಿಕ್ಷಾಡ್ ಪೋತೀನಿ ಏನು ಅಂತ ಕ್ಲಿಪ್ಪಿಂಗ್ಸ್ಲ ಉಂಡು ತೂಲೆ ಫೈಲ್ ನನ್ನ ಮಾತ ಪಾಡ್ತಾ ಇರ್ಬೇಕು ಕ್ಲಿಯರಿಂಗ್ ಪಾಡಿರ್ತದೆ ನಾನು ರಿಂಗ್ ಕ್ಲಿಯರಿಂಗ್ ಮಾಡ ಪಾಡುಜಿ ಶೈಲಿ ಒಂಚು ಕೊಡ್ತಿರ್ತಲೆ ನನ್ನ ಫ್ರೆಂಡ್ ಅಂತ ಚೆಕ್ ಮಾಡಿದ್ರು ತೋರ್ಸೋದು ತಂದಿದ್ದು ರಿಂಗ್ ಇಂಕ ಲೈಕ್ ಆಡ್ಸೋರು ವೆಸ್ಟರ್ನ್ ಅದು ತೋರ್ಸಿದ್ದು ಅಂಚ ಅದು ಬೊಕ್ಕ ರಿಂಗ್ ಪಾಡಿ ಇಂಚು ರಿಂಗ್ ಪಾಡಿ ಕುಡಿದು ನಿಂಗೆ ಗೋಡೆ ಗೋಡೆ ತಂದಿಜ್ಜಿ ಅದು ಫುಲ್ ನಾದೊಂದಿಲ್ಲ ಪಿರಗಂಡ ಮಂದಿ ಮಾತ ಟಿಕ್ಕಿನ ಬೊಕ್ಕ ಇಂಕ ರಿಂಗ್ ರಿಕ್ಷಾಡ್ പോകുന്നില്ല ഞാൻ ನಾನು ರಿಕ್ಷಾನೇ ತಗೊಟ್ಟು ರಿಕ್ಷಾಡ್ പോയത് അപ്പം എനിക്ക് ಸ್ವಲ್ಪ ರೋಡ್ ಸರಿಯಾവുന്നുണ്ട് ರೋಡ್ದ ಬೇಲೆ ಆಪನದ್ದು ದಾಳ ಮಂತ್ಲ ಕತ್ ನಮ್ಮ ತುಲ್ಪೋರೆ ಬಂಗ ಆಪುಂಡು ಗಡ್ಡೆ ತೋಪುಂಡು ಮೇಕಪ್ ಅನ್ನೆಲ್ಲ ವೇಸ್ಟ್ ಆಪುಂಡು ಅಂಚ ತಗೊಟ್ಟು ರಿಕ್ಷಾಡ್ పోతూ ಐಬೊಕ್ಕ ಕಲ್ತೆದ್ದು ಪಂಪು ಹಿಡಿದು ಬೊಕ್ಕ ಸಪ್ತಕ್ ಸ್ಟುಡಿಯೋಗೆ ರಿಕ್ಷಾಡ್ ಕೂಡ ಪೋತೆ ನಾನು ಗೈಸ್ ನಾನು ಸ್ವಲ್ಪ ಸಪ್ತಕ್ ಸ್ಟುಡಿಯೋಡು ಇಲ್ಲ ರೀಚ್ ಆತೆ
ಇಮೇಟ್ ಎಂಕಲ ಎನ್ನ ಜೂನಿಯರ್ ತಿಕ್ಕಿದೇರು ಇಮೇಟ್ 2 ಜನ ಬೆಮ್ಮಲ್ತೆ ಪೊಂಕ್ರೆ ಜ್ಞಾನೇಸ್ ಎಂತ ಫಸ್ಟ್ ಬನ್ನ ತೂಯಿಜ್ಜಿ ನೀ ಏರ ಉಪ್ಪೇರು ಪನ್ಸಿದ ₹5 ನಾ ಹುಲೆ ಬತ್ತೆ ಕಳು ಇರ್ಲಕ್ಕ ಬಲಿ ಕುಂತುಲೆತ್ತೆ ಬಲ್ತದ್ದು ನಮಸ್ತೆಗೆ ಸೊ ಗೈಸ್ ಏನಪ್ಪ ಅಂಡ ಈವೆಂಟ್ ಸ್ಟಾರ್ಟ್ ನಾನು ಚೂರು ಲೇಟ್ ಆಗಿ ತೂಜೋಡು ಬಟ್ ಇಂಕ ಫುಲ್ ವೀಡಿಯೋ ಮಾಡ್ತಾರೆ ಆಪುಜಿ ಇದಾಪಂಡ ನನ್ನ ಮೊಬೈಲ್ ಚಾರ್ಜ್ ಕಮ್ಮಿ ಅಂತ ಬೈದಂಡು ಸೊ ಸ್ವಿಚ್ ಆಫ್ ಹಾಕೊಂಡು ಅಂಚ ಅದು ನನ್ನ ಎಲ್ಲ ಏನು ಕಂಟಿನ್ಯೂ ಮನ್ಪೆ ತೂಕ ಇರಣ್ಣ ಕ್ಲಿಪ್ಸ್ ತಿಕ್ಕಣ ಪಾಡುವೇನು ಓಕೆನಾ ಅಂಚ ಎಸ್ ನಾನು ಬೊಕ್ಕ ನೆನಪಿಂತ ಔಟ್ಫಿಟ್ ಇಂಚುಂಡು ಸೊ ಗೈಸ್ ಇನ್ನು ಎಂಕಲ್ ಸುಪ್ರಿ ಅಕ್ಕನಿಲ್ಲಡಲ್ಲ ಮುಲ್ಪ ಎಂಕಲ್ನ ಫೋಟೋಗ್ರಾಫರ್ ಇಲ್ಲರು ಮೋನೆ ಮುಚ್ಚಿದೇರು ಆ ಬೊಕ್ಕ ನಿಕ್ಲಿ ಮುಸುನ್ ತೋಚ್ಪಾಯಾನೆ ಅಂಚೆ ನೇಮಿಟ್ಟು ಮೇನ ಕೂಲಿ ಹೋತುಂಡು ಕೂಲಿ ಹೋದು ಇತ್ತೆ ಕೂಲಿ ತೋಚ್ಪಾಲ ಬ್ಲಾಗ್ ಆಂದನು ಬ್ರೋ ಯು ಕಾಂಟ್ ಡ್ರಾಪ್ ದಟ್ ಲೈಕ್ ಕಮ್ಮಿಗೆ ಪಿಂಕ್ ಕಲರ್ ಫ್ರಾಕ್ ಪಾಡ್ರಂಡು ಪಿಂಕ್ ಕಲರ್ ಫ್ರಾಕ್ ಪಾಡ್ದು ಫೋಟೋ ತೆಪ್ಪರುಂಡು ಅಕ್ಕನ ಸ್ಪೆಷಲ್ ಅಕ್ಕ ಬಂದಿನ ಅಣ್ಣೆ ಬಂದಿದ ಅಣ್ಣನ ಸ್ಪೆಷಲ್ ಕೋರ್ದ ಕಾಚಿಪುಂಡು ಗಂಜುಂಡು ನಮ್ಮ ಅವನ್ಕ ಒಂದು ಸಾದ ಬೊಕ್ಕ ತಿಕ್ಕಗ ಮುಲ್ಬಾ ಕೊಡೊಂದು ಅಣ್ಣೆ ಒಳ್ಳೆರು ಅಕ್ಕನ ಕಣ್ಣನಿ ಸೊ ಗೈಸ್ ಇನಿ ಸೋಮವಾರ ವ್ಲಾಗ್ ಕಂಟಿನ್ಯೂ ಮಂತುಂದುಲ್ಲ ಮುರಂದ ವ್ಲಾಗ್ನ ಇಂಥ ವ್ಲಾಗಲ್ನ ಮರ್ಜಿ ಮಂತ್ ಪಾಡ್ವಯಾನ ದಾದ ಪಂಡ ಇನಿ ಒಂಜಿ ಈವೆಂಟ್ ಉಂಡು ರೆಡಿ ಆದ ಆತಂಡು ಈವೆಂಟ್ಗೆ ಇತ್ತೆ ದಾದ ಪಂಡ ನಾನು ಕೆಲವೊಂದು ಪ್ರಾಡಕ್ಟ್ ಕನಪಾದಿತ್ತ ಮೀಶೋರ್ದು ಅವು ಬೈದಿನ ಡೆಲಿವರಿ ಆತನ ಇದು ಅಂಗಡಿ ಉಂಡು ಅದು ತಿರ್ತು ಕಂಡಿಡ್ದಿದ್ರೆ ನನಗೆ ಗೊತ್ತುಜಿ ಬಲಿ ತೂಕನ ಪೋಯ್ ನಮ್ಮ ತೂರಕ ಓಲ್ ದೀತೆ ಬಂದು ತೂರ್ ಬರ್ಕ ಪೋಯಿ ಒಲ್ಪೊಂಡು ತೂಕ ತಿತ್ತಿನ ಪುಣ್ಯ ಬ್ಯಾಗ್ ಐಬೊಕ್ಕೇನ ರಿಂಗ್ ಕನಪಾದಿತ್ತೆ ಬೊಕೊಂದು ಡ್ರೆಸ್ ಬತ್ತಿತ್ತಿನ ಪುಣ್ಯ ನಮ್ಮ ಅಂಗಡಿ ಕೊಡ್ದು ಕೂತೆ ಮಾರೆ ಅಯ್ಯೋ ನನಗೆ ಮೆಸೇಜ್ ಬಾರ್ದಿತ್ತೆ ನನ್ನ ಮೆಗ್ಗೆ ಮಿನಿ ಬೇಗ ಬತ್ತೇನೆ ಆಚಾರ ಬತ್ತೇನೆ ಎಡಕನಪ್ಪ ಅವಲಿ ಇಜ್ಜಿಂಡಿ ಅಂಗಡಿ ಪುದ್ಕೆ ಏನ್ಗನ ಹೆಂಗೆ ಬಚ್ಚು ಪೋಯಿನ ಮೆತ್ತೆ ಸೊ ಗೈಸ್ ಈವೆಂಟ್ ಆದಾಂಡು ಈವೆಂಟ್ ಆದಿಲ್ಲಡೆ ಬತ್ತ ಸಾಕಾಂಡು ಇಂಥ ಈವೆಂಟ್ ಹಿಂಗೆ ಖುಷಿ ಆಂಡು ಮಸ್ತ್ ಜನ ಬಂದು ಪಂಡಿರು ಶೋಕ್ ಆಡ್ತೀನಿ ಬಂದು ಕೆಲವೊಂದು ಜಾತಿ ಸಬ್ಸ್ಕ್ರೈಬರ್ನಕ್ಲೆ ತಿಕ್ಕಿರು ಅಂಚ ಮಸ್ತ್ ಖುಷಿ ಆಂಡು ಗಿಫ್ಟ್ ತಿಕ್ಕಿದ್ರು ನಮಕ್ ರಡ್ಡಿ ಗಿಫ್ಟ್ ಕೊಡ್ತೀರ ಅಕ್ಕ ಒಂಜಿ ಅರ್ನ ಪುದರ್ ಕೇಂದ್ರ ಮರ ತಗೊಂಡು ಇಂಕ್ ಒಂಜಿ ಗಿಫ್ಟ್ ಹೆಂಗೆ ಫಸ್ಟ್ ಕೊರ್ನ ಬೊಕೊಂಜಿ ಕೂಡ ಒಂದು ಜಾರ ಅದು ಹೆಂಗೆ ಕೊರಿಯರು ನಿಂಗೆ ತೋಚ್ಪವೆಯಾನು ಹೋದಾದ ತಿಕ್ಕಿದ್ರು ಬಂದು ಹಬ್ಬ ಇಂಕ ಸಾಕಾಂಡು ನನ್ನ ನೆಕ್ಸ್ಟ್ ಈವೆಂಟ್ ಹಿಂಗೆ ಕೇಪ ಗೊತ್ತಾ 29 ಒಂಜುಂಡು ಉರುವಾಡು ಆಂಡುಂಜುಂಡು ತುಕ ಈ ತರಿಕ್ಲಿಗೆ ಗಿಫ್ಟ್ ಅನ್ಬಾಕ್ಸ್ ಮಾಡ್ಕೊಂಡು ತೋಚ್ಪ ಬರೀ ದಾದ ತಿಕ್ಕಿದ್ರು ಬಂದು ತುಕ ಐ ಆಮ್ ಆಲ್ಸೋ ಕ್ಯೂರಿಯಸ್ ದಾದ ತಿಕ್ಕಿದ್ರು ಬಂದು ಮುಲ್ಬದು ಓಲಿ ರಡ್ಡು ಗಿಫ್ಟ್ ಉಂಡು ಒಂದು ಎಂಕ್ ಕೊರ್ನ ಅದು ಕೂಡ ಒಂಜಿ ಆರು ಎಂಕ್ ಕೊರ್ನ ಸೊ ರಡ್ಡು ಗಿಫ್ಟ್ಲ ಅನ್ಬಾಕ್ಸ್ ಮಾಡ್ಕೊಂಡಿದ್ದೆ ಬಲಿ